ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. Namaskara, V4 News in association with Kalyan Jewellers presents Comedy Premier League Season 2 powered by Sun Premium Refined Oil and Aruna Masala. ನಿಗ್ಲೇನ್ ಮಾತ್ರಲ್ಲ ಯಾನ್ ಮೋಕೆಡ್ ಎತ್ಕೊಂಡಲ್ಲ. ಸೊ ನಮ್ಮ ಇನ್ನಿತ ಕಾಮಿಡಿ ಸಂತೆ ಬತ್ತು ಬೂರ್ದುನು ನಮ್ಮ ಉರ್ವ ಗ್ರೌಂಡ್. ಸೊ UFC ದಕಲ್ನ UFC ಕಪ್ ಮ್ಯಾಚ್ ಆವೊಂದುಂಡು. ಈ ಸಂದರ್ಭ ನಮ್ಮ CPL ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಕ್ರಿಕೆಟ್ ದ ಗ್ರೌಂಡ್ ಎಂಗಿಲ್ ಕಾಮಿಡಿ ಮಲ್ತೊಂದುಲ್ಲ. ಸೊ ಅಂಚನೆ ನಮ್ಮ CPL ಸೀಸನ್ 2 ತ ನಮ್ಮ ಕೋ ಸ್ಪಾನ್ಸರರ್ಸ್ ಉಲ್ಲೇರು. ಐದುಂಬು ವಿ ಹ್ಯಾವ್ ಸ್ಪೆಷಲ್ ಸ್ಪಾನ್ಸರರ್ಸ್. ಸೊ ಬೆವರೇಜ್ ಪಾರ್ಟ್ನರ್ ನಂದಿನಿ, UM Renegade, ಎಂಟರ್ಟೈನ್ಮೆಂಟ್ ಪಾರ್ಟ್ನರ್ ಸುಚಿತ್ರಾ ಅಂಡ್ ಪ್ರಭಾ ಥಿಯೇಟರ್, ಗ್ರೀನ್ ಎನರ್ಜಿ ಪಾರ್ಟ್ನರ್ ಕುಂಬ್ಳೆ ಸೋಲಾರ್. ಐತ ಒಟ್ಟಿಗೂ ನಮ್ಮೊಟ್ಟಿಗೆ ಮೋಕೆದ ಕೋ ಸ್ಪಾನ್ಸರರ್ಸ್ ಉಲ್ಲೇರು. ಸುರುಕಾದ ರಾಯಲ್ ಹೆವೆನ್ ರೋಸ್, ಅಂಚನೆ ರಾಯಲ್ ಗ್ರೂಮ್, ಅಂಚನೆ ಒಲಿಂಪಿಕ್ ಸ್ಪೋರ್ಟ್ಸ್, KMC ಹಾಸ್ಪಿಟಲ್ಸ್, ಗೋಹಿಲ್ ಆಯಿಂಟ್ಮೆಂಟ್, ಪ್ಲಾನೆಟ್ G ಮೊಬೈಲ್ ಗ್ಯಾಲರಿ, ಆಪಲ್ ಎಸೆಸರೀಸ್, ಫ್ಲಾಂಟ್, ಕಾರ್ ಡೆಕೋರ್ ಕದ್ರಿ, ಮೋತಿ ಮಹಾಲ್, ರೆನಾಲ್ಟ್, ಬಿಯೋಮಾನ್ ಹೇರ್ ರಿಪ್ಲೇಸ್ಮೆಂಟ್, ಡಿಜಿಟಲ್ ಪ್ಲಾನೆಟ್, ರೆಡ್ FM, SDM ಕಾಲೇಜ್ ಉಜಿರೆ ಅಂಡ್ ಅಂಚನೆ ಶಾರದಾ ಆಯುರ್ವೇದ ಹಾಸ್ಪಿಟಲ್. ಸೊ ಅಂಚಾದ ಇತ್ತ ವೇದಿಕೆದ ಮಿತ್ ಫಸ್ಟ್ ದ ಸುರುತ ಟೀಮ್ ಪರ್ಫಾರ್ಮೆನ್ಸ್ ಕೊರಿಯರ ಬರೊಂದುಲ್ಲೇರು. ಸೊ ಅಕಲ್ನ ಬಗ್ಗೆ ಯಾನು ರಡ್ಡು ಪಾತರ ಪನೋಡೆ ದಾದನ್ ಪನಗ CPL ಸೀಸನ್ 1 ಅಂಚನೆ CPL ಸೀಸನ್ 2 ಬಾರಿ ಜಬರ್ದಸ್ತ್ ಆಯ್ನ ಕಾಮಿಡಿ ಪರ್ಫಾರ್ಮೆನ್ಸ್ ಕೊರ್ದು ಟಾಪ್ಡ್ ಉಪ್ಪುನಂಚಿನ ಒಂಜಿ ಟೀಮ್. ಸೊ ಅಕಲ್ನ ಕಾಮಿಡಿ ಪನ್ನಗ ಓಲ್ ನಮ್ಮ ಪ್ರದರ್ಶನ ಕೊರ್ಪ ಅವ್ರು ಮಾತ ಜನ ಸೇರ್ವೇರು. ಅಂಚನೆ ನಮ್ಮ ಯೂಟ್ಯೂಬ್ ಡಾವಡ್ ಮಸ್ತ್ ಅಕ್ಲೆ ಲೈಕ್ಸ್ ಬರ್ಪುನು, ಮಸ್ತ್ ಕಮೆಂಟ್ಸ್ ಬರ್ಪೇರು. ಸೊ ಅಂಚಿನ ಒಂಜಿ ಟೀಮ್ ಮುನೀಶ್ ಕುಡ್ಲಾ ಕುಸಾಲ್. ಸೊ ಜೋರ್ದ ತಾಟಿ ಬೊಟ್ಟುದು. ಲೆಟ್ಸ್ ವೆಲ್ಕಮ್ ಮುನೀಶ್ ಕುಡ್ಲಾ ಕುಸಾಲ್ ಆನ್ ಸ್ಟೇಜ್. ಕೋರಿದ ಗೂಡನ್ನು ತೆತ್ತಿ ಬಿಡ್ತು ಈ ಜನ. ಪಾಪ ಅತ್ತ ಕೋರಿದ ಗೂಡನ್ನು ತೆತ್ತಿದ್ದು ಕೋರಿ ಪೂರ ಪಿದಾಯ್ಬೋದು ಗ್ರೌಂಡ್ ಗೊಬ್ಬನು ಮನ್ನಗ ಯಾಕಾರ್ತಿತ್ತು ಒಂದು ಈ ಜನ ಏರ್. ಹಲೋ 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 ಯಾನ್ ಸಂಕರೆ. ಹಲೋ ಯಾನ್ ಸಂಕರೆ. ಹಲೋ ಅಯ್ಯೋ ಯಾನ್ ಮುರಣಿ ಕೋರಿಗೆ ವಾಟರ್ ಬರ್ತೈತೆ. ಸಂಕರೆ ಸಂಕರೆ ಓ ಸಂಕರೆ ಮಾರ್ರೆ ಕೋರಿಗೆ ಇದನಕ್ಕೆ ಪಾತ್ರದಾನೆ ಸನ್ಯ ಅಂದು. ಹಲೋ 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 ಯಾನ್ ಸಂಕರೆ ಕೋರಿ. ಹಲೋ ಬಿನಿತ ಪರ್ಫೆಕ್ಟ್ ಭಾಷೆ ಕಟ್ಟಾರೆ. ಹಲೋ ವಾಟರ್ ಕೊರ್ನ ಸಂಕರೆ. ಹಲೋ ಇನ್ನ ಕರ್ಮ ಇರ್ ನಾವು. ಹಲೋ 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 ಅಲ್ಲ ಪಾತ್ರದಾನೆ ಈ ಜನ. ಈ ಮಾತು ಮಾತಾಡ್ನ ಏನ್ ತರ್ತಿ ಮಾತಾಡ್ನು ಈ ಜನಟ. ಆ ಬನ್ನಿ ಸುಂದರ ಬನ್ನಿ. ಒಂದು ಎಂತ ಸುಂದರ ನನ್ನ ಮನೆಗೆ ಎಂತ ಸುಂದರ. ಹಲೋ ಓ ಮದ್ನ ಬತ್ತಿಜಿ ಮದ್ನ ಬರ್ರಿಗೆ ಟೈಮ್ ಇದ್ದಾನೆ ಮಾರ ಸುಂದರ. ಟೈಮ್ ಇದ್ದಾನೆ ಭಯಂಕರ ಬಿಸಿ ಅತ್ತ ಅನ್ನ ಅವೇ ಆ ಜನ ಬುಲ್ತದೆ ಉಂಟಿಯ ಸುಂದರಿ. ಮದ್ನ ಬತ್ರ ಬಂದು ಬೇಜಾರು ಮಲ್ಪಡ್ಚವ ಮದ್ನ ಬರೀ ರಾಣ ಮಂದಿ ಬೇಜಾರು ಮಲ್ಪಡ್ಚಿ ಮದ್ನ ಬತ್ತಿಜನ ಮಲ್ಲತ್ತು ನಿನ್ನ ಸಾವುಗೆ ಬರ್ಪಾವ ಸುಂದರ. ಸುಂದರ ಸುಂದರ ಬೋಯ್ ನಾಂದಿ. ಹಲೋ ಸುಂದರ. ಜುವಲ್ಲಣ್ಣ ಆ ಪಾತ್ರ ಪಾತ್ರ ಬರ ಸುಂದರ. ಆ ಏನು ಪುದರ್ ಬಂಡಿತ್ತ ದವಿಯನ್ನ ಪುದರ್ ಎಂತ ಬಣ್ಣ ಆ ಕೋರಿ ಸೆಟ್ರಾ ಕೋರಿ ಸೆಟ್ರ ಅತ್ತ ಕೋರಿ ಸೆಟ್ರ ಮುಳು ಜಂಕ್ಷನ್ ಬತ್ತು ಉಂಟಂದ ಮರ ಮುಳು ಗೊತ್ತಾ ಒಂದಿಜ್ಜಿ ಮರಕ್ಕೆ ಆ ಮುಳನ್ ಜನ ಉಂಟೋದುಂಡು. ಆ ಕೋರಿ ಊರ ರಾಸಿ ಮಾಡೋದುಂಡು ಮುಳು ಬಿಡೋದುಂಡು ಜನ ಕೇಂದ್ರ ತೂಪವ ಆ ಅಣ್ಣ ನಮಸ್ಕಾರ ಅಣ್ಣ. ಓ ಅಣ್ಣ ನಮಸ್ಕಾರ. ಓ ಅಣ್ಣ ನಮಸ್ಕಾರ. ನಮಸ್ಕಾರ. ಯಾನೆ ರಾಮಕುಂಜ ಬತ್ತಿನ ಯಾನೆ. ಹಲೋ ಅಣ್ಣ ಎಲ್ಪತ್ತೈನು ಎಲ್ಪತ್ತೈನು ಕಮ್ಮಿ ಕಾಪುಜು ಎಲ್ಪತ್ತೈದು ಆಯ್ತು ಮೆಣತಿ ಕಲದ ಕಟ್ಟ ಅಣ್ಣ. ಯಾನೆ ರಾಮಕುಂಜ ಬತ್ತಿನ ಕೋರಿ ಸೆಟ್ನ ಇಲ್ಲು ಅಲ್ಪ ಎಲ್ಪತ್ತೈನು ಕಮ್ಮಿ ಕೊಡ ಪುರಸುದು ಅವು ಪಂಡ ಈ ತೀತಿ ತಿನ್ಪುಣ್ಣ ಈ ತೀತಿ ತಿನ್ಪುಣು ಒಂಜಿ ತಿನ್ಪುಣದಲ್ಲ ಪೋಪೆ ಬಂದು ಎಲ್ಪತ್ತೈನು ಕಮ್ಮಿ ಕೊರ್ನ ಪ್ರೋಸಿ ಜನ ಪಪ್ಪ ನೆರ್ಪೇರು ಎಲ್ಪತ್ತೈನು ಕಮ್ಮಿ ಕೊರ್ನ ಓಲ್ಲ ಇಜ್ಜಿ. ಓ ಅಣ್ಣ ಇದು 75 ಹತ್ತು 35 ಕೊರ್ಲಿ ಎಂಕ ಅವ್ವಾಗತ್ತೈಜಿ ಕೋರಿ ಸೆಟ್ನ ಇಲ್ಲು ಅಲ್ಪ ಅಂದವ್ರ ಬಂಡ್ರ ಬರ ಅಣ್ಣ 75 ಕಮ್ಮಿ ಕೊರ್ನ ಓಲ್ಲ ಮೂನು ಕೆಲವು ಅಂಗಡಿ ಉಂಟು ಕೆಲವು ಅಂಗಡಿ ಬೋದು ಕೇಳಲೆ 75 ಕಮ್ಮಿ ಕೊರ್ನ ಪ್ರೋಸಿ ಅಂದನ್ನ ಇದರ 75 ಮತ್ತೊಂದು ನೇಲೊಂದು ಉಂಡತ್ತೆ ಎಂಕ 75 ಹತ್ತನ್ನ ಕೋರಿ ಸೆಟ್ನ ಇಲ್ಲು ಅಲ್ಪ. ಓ ಬರ್ರೆ
ಪರ್ರೆ ಆ? ಪರ್ರೆ ತಿನ್ನೀರೆಂಕ್ಲು ಪೀಸ್ ಮಂತು ಕೊರ್ಪ ಕಬಾಬುದ ಪೀಸ್ ಪೂರ ಎಂಕ್ಲು ಮಂತು ಕೊರ್ಪ ಅಯ್ಯೋ ಅವ ಅತ್ತಣ್ಣ ಕೋರಿ ಸೆಟ್ನ ಇಲ್ಲು ಅಲ್ಪ ಕೋರಿ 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 ಎಲ್ಲ ಪಪ್ಪ ಒಳ್ಳೆ ಅರಡ ಬೋರಂಡ ಕೇಳಲೆ ಆ. 75 ಕಮ್ಮಿ ಕೊಂಡ ಪ್ಲೇಸ್ ಮೂಲು ಪೂರ ಅಂಗಟ್ಲೆ 75 ಪಪ್ಪ ಓ ಪಪ್ಪ ನಮಸ್ತೆ. ಬಾತೇರ್ದು ಬಾ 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 ಏತ್ ಮಾತೆ ಕೋರಿನ ಪೂರ ಬುಡ್ತಾ ಬಾಸೆ ಎಟ್ನೆ ಸೀದಾ ತಿರ್ಗೆರೆ ಹೋಯ್ ಆ. ಕೋರ್ದ ಬಾಕಿಲ್ ಬಾಡ್ರ ಸಂಜೆ ನಿನக்கு ಆ. ಆ ಕೋರ್ದ ಬಾಕಿಲ್ ಜೊತೆ ಹೋದ ಕುದಿಕೆ ಮಿನಿ ತುಂಬ ನಾನು ಏನು ನಿನ್ನ ಅಮ್ಮೇನ ಅಣ್ಣ ನಮಸ್ಕಾರ ಅಣ್ಣ ಓ ಅಣ್ಣ ನಮಸ್ಕಾರ ಗಟ್ಲೆ ಕಳ್ಸಿ ಓ ಅಣ್ಣ ಕೋರ್ದ ಬಾಕಿ ಓ ಅಣ್ಣ ನಮಸ್ಕಾರ ನಮಸ್ಕಾರ ಒಂದು ವಿಷಯ ಅಂತೀನಿ ಗೊತ್ತಿಲ್ಲ ನಾನು ಕೋರಿ ಸೆಟ್ನ ಇಲ್ಲು ಹೊಡಿತೀನಿ ಎಲ್ಪತ್ತೈನು ಹಿಡಿದು ಕಮ್ಮಿ ಕೊರನ ಬುರೇಸು ಜಂಗ್ಲಿಗೆ ಆ? ಎಲ್ಪತ್ತೈನು ಈ ಜಲ್ಲ 75 ಓ ಅಣ್ಣ ಅಂದೆ ಕೋರಿನ ಪೂರ ಬಿಡ್ತೆ ಮಾರಿ ಬಾತ ಓ ಅಣ್ಣ ಕೋರಿ ಸೆಟ್ನ ಇಲ್ಲು ಒಲ್ಪ ಅವೆ ಎಲ್ಪತ್ತೈನು ಬುರೇಸು ಜಂಗ್ಲಿಗೆ ಆ? ಕಮ್ಮಿ ಕೊರನ ಬುರೇಸು ಜಮ್ಮ ಐಕತ್ತಾನು ಇಜ್ಜಿನ ಅನ್ನೊಂಚೂರು ಕಮ್ಮಿ ಮಾಡ್ತು ಕೊಡ್ತೆ ಕಮ್ಮಿ ಮಾಡ್ತಾನೆ ತಿಕ್ಕುಜಿದಲ್ಲ ಏ ಇರ ಬಂಡ ಬಾಸರ್ ತಪ್ಪ ಮರ ಕೋರಿ ಸೆಟ್ ಈ ಬಿರಿಯಾನಿ ತೋಜವನೇ ಆ? ಬಿರಿಯಾನಿ ತೋಜವನೇ ಒಂದು ಪ್ರಾಯದ ಬಿರಿಯಾನಿ ತೋಜದ ಮಾತೇ ಬತ್ತ ಮರ್ಯಾದೆ ಕೊರ್ಮೆ ಪ್ರಾಯದಾಗ ಮರ್ಯಾದೆ ಕೊರಿಯರ ಕಲ್ಪು ಆಂಡ್ ಓ ಮೂಜಿಗಾಸ್ತಯ ಈ ಸೈತ್ರತೆ ಸೈತ್ ಬೋಲ ಅಂಚ ಮರ್ಯಾದೆ ಕೊರು ಅಂಚ ಒಂಜಿ ಪ್ರಾಯದಾಗಲೇ ಒಂಜಿ ಅಂಚ ಮರ್ಯಾದೆ ಕೊರಿಯರ ಕಲ್ಪುಮೆ ಪ್ರಾಯದಾಗಲೇ ಒಂಜಿ ಬಿರಿಯಾನಿ ತೋಜದ ಮಾತೇರ್ವಿ ಅಣ್ಣ ಅಣ್ಣ ಎಂಕ ಅವ್ವತ್ತಣ್ಣ ಕೋರಿದ ವಿಷಯ ಓ ಅಣ್ಣ ಕೋರಿದ ವಿಷಯ ಅತ್ತಿ ಕೋರಿ ಸೆಟ್ನ ಇಲ್ಲು ಒಲ್ಪ ಕೋರಿ ಸೆಟ್ನ ಇಲ್ಲು ಕೋರಿ ಸೆಟ್ನ ಇಲ್ಲು ಒಲ್ಪ ಓ ಆ. ಧರ್ಮೇಂದ್ರಾಚಾರ್ಲು ಆ? ಧರ್ಮೇಂದ್ರಾಚಾರ್ಲು ನನ್ನಟೆ ಸೀದಾ ಬೋದು ತಿರ್ತೀಯಪ್ಪ ಅವು ಧರ್ಮೇಂದ್ರಾಚಾರ್ನಿಲ್ಲ ಓಡ್ದ ಅವು ಓಡ್ದ ಇಲ್ಲಿ ಉಂಡತ್ತ ಅವು ಓಡ್ದ ಇಲ್ಯಾ ಓಡ್ದೆ ಇಲ್ಲಿ ಓಡ್ದ ಇಲ್ಲ ಧರ್ಮೇಂದ್ರಾಚಾರ್ ನಾವು ಓಡ್ದೆ ಇಲ್ಲತ ಓಡ್ದ ಇಲ್ಯಾ ಓಡ್ದೆ ಇಲ್ಲತ ಓಡ್ದ ಮಾರೆ ಓಡ್ದ ಇರ ಗೋರಿ ಹಾ ಹಾ ಧರ್ಮೇಂದ್ರಾಚಾರ್ನ ಇಲ್ಲಿ ಆ. ಅಡೆಗೆ ಮುರಾಣ್ಯಾರನ ಮಂಗಳನ ಮಾದ್ಮೇಗ ಆ. 25 ಕಿಲೋ ಗೋರಿ ಮುಳ್ತೆ ಆ. ಮುಳ್ತೇವನೇನಿ 75 ಆ? 75 ಹಿಡಿದು ಕಮ್ಮಿ ಮಾಡಿದ್ರೆ ನಂಗೆ ಬುರೇಸು ಜೊತ್ತ ಓ ನಂಗೆ ಕೋರಿ ಅತ್ತಣ್ಣ ಕೋರಿ ಸೆಟ್ನ ಇಲ್ಲು ಒಲ್ಪ ಕೋರಿ ಸೆಟ್ನ ಇಲ್ಲು ಒಲ್ಪ ಅಡಪಿಗಲ್ಲು ಆ? ಅಡಪಿಗಲ್ಲು ಕಡುಪಿ ಅಲ್ಲ ಅತ್ತಣ್ಣ ಕೋರಿ ಸೆಟ್ನ ಇಲ್ಲು ಒಲ್ಪ ಅಂದೆ ಕೋರಿ ಕೋರಿಂದೆ ಕೋರಿ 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 ಮೀಸದ ಕೋರಿಯೇ ಮೀಸದ ಕೋರಿ ಒಂದು ಉಣ್ಯಾತ್ಮ ಮೀಸದ ಪುಚ್ಚನ್ ತೂತ ಮೀಸದ ಕೋರಿ ಹೋಲಿಯ ತು ಕೊಂಚ ಅಂಕಂ ಕುಂಜಿ ರಡ್ಡ ಕೂರಿ ಬಿಡ್ತೀನಿ ಕನಗೆ ಸಲಾಂ ನಾನ ಮೀಸದ ಸಲಾಂ ದ ಕೋರಿಯೇ ಓ ಮೀಸದ ಕೋರಿ ಅತ್ತಣ್ಣ ಆ? ಕೋರಿ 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 ಸೆಟ್ನ ಕೋರಿ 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 చెప్తాండోళ్ళ కోరి అన్న కమ్మి కోరియరే ఎంచిన పూర మేళ కట్టు చెక్క కమ్మికి పోడదు నాచిగేట్ ಒಂದುಲ್ಲೆ ಮುಳು ಎಡ್ಡೆ ಬನ್ ಬೆದುಕ ಕುಡರಾಲ್ಬು చెక్క అవ్వ అత్తన్న ఆ? కోరి సెట్ కోరి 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 ನೇಮದಾಟೆ ಕೋರಿಯ ಎಲ್ಪಗು ನೇಮದಾನಾಗ ಒಂಚೂರು ಕಾರ್ಣಿಕ ಜಾಗೆ ಅಡೆ ಬರೋ ಎಂಕುಲು ಕಮ್ಮಿ ಕೊಡ್ಪುನು ನೇಮ ಹೋಯ್ತಾ ನೇಮಯ ಹೋಯ್ತಾ నేమందు మరలు పోతుందా ಜುಮಾದಿನ ನೇಮ ಕೋರೋಡಿ ಅನುಕ ಸಾಧಾರಣ ಕೋರೊಂದು ಪರಕ್ಕೆದಲ್ಲೇ ಕೊಡ್ಬಿರ ನಮ್ಮ ಮುಳ್ತೆ ಕೋರಿ ಕೋರೊಂದು ಕೋಲ್ ನೇಮೋಲು ఈ రమ్మనల్ప ಬಾಂದೊಟ್ಟುಡ చెక్ ಬಾಂದೊಟ್ಟುದ ನೇಮ ಉಂಡ ಭಾರಿ ಬಲ್ಲ ಫೇಮಸ್ ಆಯ್ತಾಯ ಅವಳೊಂದು ಕೋರ್ದ ಕಟ್ಟ ಆಪುಣ ಪುಣ್ಯಾತ್ಮ ಮುಳ್ತೆ ನಮ್ಮ ಕಟ್ಟದ ಕೋರಿ ಬುರ ಬೋಪುನಾಟಿ ఓ అన్న కోరి అత్తన్న ಭಾರಿ ಮಲ್ಲ ಕಟ್ಟ ಹೊಂಡ ಹೋದೆ ಒಂದು ದೂದು ಬೋಪುಂಡು ఓ అన్న కోరి అత్త కోరి సెట్న ఇల్లడే పోపున సాది ఓలే ఓలే ಅವೇ ವಿಷಯ ಮುಳ್ ಬಂಗಾತಿ ನಾವು ಪಂಡ ಪೂರ ಪುದ್ಯಲ ಜಿಂಜಿ ಉಂಡತ ಮೂರು ಅಣಿ ಮಲ್ಲೊಂಜಿ ಉಚ್ಚುಯ ನಾಳೇನು ಕೊಡತ್ತ ಕೇರದ್ದು ಕುಲೋದು ಉಚ್ಚು అవ్వ అత్తన్న కోరి సెట్న ఇల్లడే పోపున ಫೆರ್ಮಾಡಿ ಅತ್ತ ಉಚ್ಚಿಯ చెక్ ಫೆರ್ಮಾ ಉಚ್ಚು ಕೊಡತ್ತ ತಿನ್ಯ కోరి సెట్న ఇల్లడే పోపున సాది ఓలే కోరి సెట్న ఇల్లడే పోపున సాది ఓలే కోరి సెట్న ఇల్లడే పోపున ఓలే ಮಾರುಳ್ಳುಂಡ ಒಂಜಿ ಕೋರಿ ಕಮ್ಮಿ ಕೋರಿಯರ ಬಾಡದು ಈ ನಮ್ಮನ ಒಂಜಿ ಅಪತಾರ ಕಟ್ನ ನಾನು ಸುಡುದು వాడు ఈయన బాగా సర్తాం అంతేనా కోరి సెట్న కోరి సంటి మిర్చి ಇಂಚಿನ ಮೆಮರ್ಲು ಕಟ್ಟುನು ಇಂಚಿನ కోరి సెట్న ఇల్లు ఒల్ప ಗೂಡುದ ಅವು ಕಟ್ಟದ
ಅವು ಒಂಜಾರ ಸಾರದಾಗ ಎಲ್ಲ ಬಾಂಧಟ್ಟು ಕಟ್ಟಗೊಂಡಪ್ಪನ ಕೋರಿ ಪುಣ್ಯಾತ್ಮ ಐನು ಹೆಲ್ಪಾತ ಐನಕ್ಕೆ ಏನೊಂದು ಮಾಡಿ ಅವಡೇಕೋ ಅವು ಗೂಡಿದಿತ್ತು ನಾವು ಓ ನವ್ವತ್ತು ಕೋರಿ ಸೆಟ್ನ ನಾನು ಎಷ್ಟು ಚಾರ ಅಂತಾನಲ್ಲ ಅವು ಎಬೆ ಹೆಲ್ಪಾತೈನಕ್ಕೆ ಅವ ಅಂದು ಲೆಗುನು ತೈಸ್ತಾನುಂಡು ಬರೋಣ ಈರ್ನ ಕೆಬ್ಬಿದಾನ ಪುಡಾದನ ಈರ್ನ ಕೆಬ್ಬಿದಾನ ಪುಡಾದನ ಈರ್ನ ಕೆಬ್ಬಿ ಎಂತ ಸಾವು ಪುಡಾದನ ಅವು ಇಯ್ಯ ಕಡೆಗೆ ನೆರಾಪುಜ ಇತ್ತ ಅಂತದಂಡ್ರಿ ಭಾರಿ ಮಲ್ಲ ವಿಷ ಅವ್ನ ದತ್ತ ಡೊಕರ ಚಿಕ್ಕುಡುಗುಣ್ಯ ಅವತ್ತಿನ್ಯ ಚಿಕ್ಕುಡುಗುಣ್ಯ ಅವೇ ಚಿಕ್ಕನುಗುಣ್ಯ ಯಾಕೆ ಚಿಕ್ಕುಡುಗುಣ್ಯ ಇರಾಗಿ ಏಡ್ಸ್ ಅವು ಬತ್ತಿ ನಡೆದ ಬುಕ್ಕ ಅಲಕ್ಕ ನಲ್ಪೋಗು ಜತ್ತಿತ್ತು ಐದು ಬುಕ್ಕ ಎಲ್ಪೋಗ್ಯಾರ ನಾವು ಕಮ್ಮಿ ಆಯ್ತು ಸಾವು ಓ ನವ್ವತ್ತಲ್ಲ ಕೋರಿ ಸೆಟ್ನ ಇಲ್ಲಡೆ ಪೋಪುನ ಸಾದಿ ಓಲೆ ಕುಣಗುಣ್ಯ ಬರ್ತದ ನೀ ಗಂಟು ಬೇಣ ಪುಣ್ಯ ಒಂದು ಗಂಟು ಬೇಣ ಬಂಡ ಲಕ್ಕದುತ್ತಾರ ಪುಡ ಗಂಟಲು ಪೊಲಿಪೆತ್ತೆ ಸಣ್ಣ ಮಿರ್ಚು ಬರಲಿ ಕೋರಿ ಸೆಟ್ ಇಲ್ಲ ಓಲೆ ಮಾರ ಮೆಂಜಂಚಿನ ಪಾತಾರ ಕಟ್ಟು ಕಮ್ಮಿಗೆ ಬಾಡದು ಕೋರಿ ನಮ್ಮೆ ಓ ಈ ಕಮ್ಮಿ ಕೊರಿಯರ ಬಾಡದು ಬುಲ್ತದ್ದು ಕೇನು ಮಾತಾ ಪುಣ್ಯಾತ್ಮ ಮಾನ ಮರ್ಯಾದೆ ಜಾನಿಕ್ ಒಂಚೂರು ಕಾಸು ಬಾತ ನಿಕ್ಕಿದ್ದ ಎಂಚೆ ಬೋಡು ಸರಿವಂಗೆ ಕೋರಿ ಸೆಟ್ರಿ ಜರ ಕೋರಿ ಸೆಟ್ರಿ ಆರ್ನ ಇಲ್ಲಡೆ ಪೋಪುನ ಸಾದಿ ಹೋಯ್ತೆ ಇಕ್ಕ ಕಡೆಗೆ ನೆರ ಸಣ್ಣಿ ನೀ ಆಯ್ತಂದ ಜಂಡ ನಟ್ಟೆ ಸೀದಾ ಬೋಳ ನಟ್ಟೆ ಸೀದಾ ಬೋದುಂಡತ ಹೂ ಅವಳೊಂದು ಗೂಡಂಗಾಡಿ ತಿಕ್ಕೊಂಡು ಗೂಡಂಗಾಡಿಯ ಗೂಡಂಗಾಡಿ ಮಾರ ಇರ ಗೋರಿ ಆ ಗೂಡಂಗಾಡಿ ಐತಿ ಸೀದಾ ಎಡತ್ತಿಗೆ ಎಡತ್ತಿಗೆ ಸೀದಾ ನಾ ಅವಳೊಂದು ಕೋರಿದ ಬಾರ್ಮುಂಡು ಆರ್ನಲಕ್ಕೆ ನಾ ಜನಟ ಎಲ್ಪತ್ತೈನಕ್ಕೆ ಮಾರ್ನು ಎಲ್ಪತ್ತೈನೆ ಮೂಳು ಏಳಿಗೆ ಅಂಡಳ ಎಲ್ಪತ್ತೈನೆ ಹಿಡಿದು ಕಮ್ಮಿ ಗೋರಿ ಅಂದ ದಾಳ ಪುರೇ ಸುಜ್ಜ ಇರಿ ಎಲ್ಪದನದ ಮುಪ್ಪದ ಪುರೇ ಸುಜ್ಜಿ ಕೋರಿ ಸೆಟ್ನ ಇಲ್ಲೂ ಅಲ್ಪ ಕೋರಿ ಸೆಟ್ನ ಇಲ್ಲೂ ಅಲ್ಪ ತಿಕ್ಕಂದ ಕಮ್ಮಿ ಗೋಳ ಕಮ್ಮಿ ಬಂಡವು ಯೂನಿಯನ್ ಆಯ್ನ ಹಿಡಿದು ಬುಕ್ಕ ನಮಸ್ಕಾರ ಯಾನಿಡೆ ಬತ್ತ ನಳಿದ್ದಿ ಕೋರಿ ಸೆಟ್ನ ಕೇಂತ ನಳಿದ್ದಿ ಇರ ದಾಳ ಪಂತ ನಳಿದ್ದಾರ ನಮಸ್ಕಾರ ಯಾನು ಪೋಪ ಅಂದಿದಲ್ಲ ಕಡೇಕ್ ನಾನು ಅಜಿಪ್ಪತ್ತೈನೇ ಕೊರ್ಪೆ ನಾ ಅಂಚಿಂಚಿಜ್ಜಿ ಅಜಿಪ್ಪತ್ತೈನು ಐದು ಕಮ್ಮಿ ಮಾಡ್ತಾರೆ ದಾಳದಿ ಕುಜು ಸಾಧಾರಣ ಸ್ಟೋರ್ ದಾರಿ ಪೂರ ಅವೇ ತಿಂದ ಮುಗಿ ಕೋರಿದ ವಿಷಯ ತನ್ನ ಕೋರಿ ಸೆಟ್ನ ಇಲ್ಲೂ ಅಲ್ಪ ಬುಳ್ತುದು ಮಾನಾಗೆಟ್ಟು ಏನಮ್ಮ ಒಟ್ರಾಸಿ ಕೊಂಚ ಬೇಜಾರು ಬರ್ಪಾದ ಕೋರಿದೆ ತಂದು ಒಬ್ಬ ನಂಜಿ ಜನ್ಮದ ಕೋರಿ ಸೆಟ್ನ ಇಲ್ಲೂ ಅಲ್ಪ ಅಂದೆ ಇಂದ ಈಕಿ ಎಂಕ್ ನಿಕ್ಕು ನಂಬಿಕೆ ಎನ್ನಮಿತ್ತು ನಿಕ್ಕು ನಂಬಿಕೆ ಈ ಬಾನ್ಪುಣು ಯಾನು ಹೆಚ್ಚ ಬಾನ್ಪುಣ್ ಕೊಡ್ತೀನಿ ನನ್ನ ಮಗಳ್ದಾಗೇನಿಯ ಎನ್ನ ಮಗಳ್ದಾಗೇನು ಮಗಳುಳ್ಳಲ್ಲ ಮಗಾಳ್ಯ ಮಗಳತ್ತ ಏಬೆ ನಿಕ್ಕಿತ್ತ ಕೆಬಿಗೇನು ಜಾಂಗ್ ಮಾರ ಮಗಾಳ್ಯ ಮಗಾಳ್ದಾಗೇನು ಮಗಾಳ್ದ ಇರಪ್ಪ ಮಗಾಳ್ದಾಗೇನು ಎನ್ನ ವಿಶ್ವಾಸ ದಿನ ಮಗಾಳ್ದಾಗೇನು ಮಗಳು ಒಳ್ಳೆರಿ ಮಗಾಳ್ದಾಗೇನು ಒಳ್ಳೆರಿ ಮಗಾಳ್ದಾಗೇನು ಒಳ್ಳೆರಿ ಮಗಾಳ್ದಾಗೇನು ಮಗಲ ದೇವ ಎಲ್ಪತ್ತೈದು ಹಿಡಿದು ಕಮ್ಮಿ ಕೊರಚ ಲಾಸ್ಟ್ಗೆ ಅಜಿಪ್ಪ ಬಂತ ಕೊರಚಿ ಆಂಗ ನೆಂಚಿನ ಉಡುಪಿದ ಆನೆ ಬತ್ತಿಲಕ ತೋಚಿನ ತಮರ ದೇವರನೆ ನೀವು ಆರ್ತೇನೆ ಉಣ್ಪುಣ ಅಂದಿ ದೇವ ಪೊಂಜವೇ ಮೇಡಮ್ ಪೊಂಜವೇ ಹಲೋ ನಮಸ್ಕಾರ ಅಂದು ದಾಲಜ್ಜಿ ನಂಗೊಂದು ವಿಷಯಕ್ಕೆ ನೆರೀತೀರಿ ನಮ್ಮ ಕೋರಿ ಸೆಟ್ರುಲ್ಲ ಇರತ್ತಾ ಕೋರಿದ ಸೆಟ್ರುಲ್ಲ ಇರತ್ತಾ ಆದ್ರೆ ಇಲ್ಲಡೆ ಒಬ್ಬನ ಸಾಧ್ಯ ಅಲ್ಪ ಅಣ್ಣಡ ಕೇಂಡ ಎಂಚಿನ ಬಗ್ಲೇಂದು ಗೊತ್ತಾಪಜಿ ಪೊಂಜ ತಿಳಿತದಂದತ್ತ ಕೋರಿ ಸೆಟ್ನ ಇಲ್ಲೂ ಅಲ್ಪ ಹೊರ ಪಾಂಡ್ರಲ್ಲ ಅವಂದ ಪೊಪ್ಪಡಗಂಡ ಆದನಕ ಇಕ್ಕು ತುಂಬ ಬಾಸಜ್ಜಿ ಎಂಚಿನ ಬಗ್ಲೊಂದು ಹೋಂಡು ಹೊರ ಈರಲ್ಲ ಒಂದು ಅಡ್ರೆಸ್ ಪಾಂಡ್ರಲ್ಲ ಅಂದ ಅತ್ತ ಅಣ್ಣಗಳ ಪಪ್ಪಗಳ ಬಡಿಯಂಡ ಎಂಕಲಾವಿ ಐ ಲವ್ ಯು तो मुनीश कुडला कुशल दखल प्लीज दयमाल तो वेदिके बरोडु जर्दास नाकुल कमेंट कोर्पुना निकलेगे केनुंडा अंद केनुन्यान ಕೆಂಡೆ ಎಂಜಿನ ಮೇವೇನು ಅರೆ ಕೊಂಚ ಕೇಂಡ ದಾತಿಯಾವು ಓಕೆ ಸೊ ನಮ್ಮ ವೆರಿ ಬ್ಯೂಟಿಫುಲ್ ಆಕ್ಟ್ರೆಸ್ ಸೋನಲ್ ಮತ್ತೆ ರೋಲ್ಲೇರು ಸೊ ಅರಡ ಕೇನ್ಗ ಅರೆ ಆರ್ ಏತ್ ತೆಲ್ ತೇರು ದಾದಾ ಅಣ್ಣನ್ ಬಂದ ಮೇಡಮ್ ನಮಸ್ತೆ ನಮಸ್ಕಾರ
ಮಸ್ತ್ ಖುಷಿ ಅಂಡ್ ಐ ಥಿಂಕ್ ಇನ್ನು ಎನ್ನ ನಿದ್ರೆಡ್ಲ ಎನ್ ಕೋರ್ದ ಶೆಟ್ರು ಓಲ್ ಪಂದಕ್ಕೆ ಏನ್ವೇನ ಅಂದು ಸೊ ಇಟ್ ವಾಸ್ ವೆರಿ ಗುಡ್ ಓವರ್ ಆಲ್ ಐ ಥಿಂಕ್ ನಮ್ಮ ಸೀನಿಯರ್ಸ್ ಮೂಲುಲ್ಲೆ ರಾಕುಲ್ ಪನ್ಪೇರ್ ಬಟ್ ಯಾನ್ ಮಸ್ತ್ ಎಂಜಾಯ್ ಮಲ್ಪೆ ಥ್ಯಾಂಕ್ ಯು ಖುಷಿ ಅಂಡಿರಿ ಕೋರ್ದ ಶೆಟ್ರಿನ ಕನ್ನಡ ಬರ್ಬೇರ ಅಂಚಾನ ಡೆಫಿನೆಟ್ಲಿ ಬರ್ಪೇರಿನಿ ಓಕೆ ಮೇಡಮ್ ಥ್ಯಾಂಕ್ ಯು ಸೋ ಮಚ್ ದಟ್ ವಾಸ್ ಸೋನಲ್ ಸೊ ಈತ ನಮ್ಮ ಶಶಿ ರಾಜ್ ರಾವ್ ಕಾವೂರ್ ಸರ್ಡಕೇನ್ಗ ಪಲ್ಲೆ ಸರ್ ನಿಖಲ್ನ ಈ ದುಂಬುದ ಪರ್ಫಾರ್ಮೆನ್ಸ್ ಎಂಚಿನುಂಡು ನಿಖಲ್ನ ದುಂಬುದ ಕಾನ್ಸೆಪ್ಟ್ ಆವಡ್ ನಿಖಲ್ನ ದುಂಬುದ ಪ್ರದರ್ಶನ ಆವಡ್ ಐಕ್ ಕಂಪೇರ್ ಮಲ್ತನ ಮಸ್ತ್ ಕಡಿಮೆ ಒಂದಿತ್ತು ಪಂಚಿತ್ತು ಪಂಡ ನಿಖಲೆಲ್ಲ ಗೊತ್ತುಂಡ ಐಕೆ ಪೊರ್ಲುಡು ತರಾಡ ಅವನಿಲ್ಲ ತೊಂದರೆ ನಿಖಲ್ನ ಕಾಸ್ಟ್ಯೂಮ್ ಆವಡ್ ನಿಖಲ್ನ ಆಕ್ಟಿಂಗ್ ಆವಡ್ ಐತ ಬಗ್ಗೆ ಆ್ಯಪಲ್ ಕಮೆಂಟ್ ಮಲ್ಪಜಿ ಇಟ್ ಈಸ್ ಸೂಪರ್ ఒక ಕಾನ್ಸೆಪ್ಟ್ ನಿಕುಲ್ ಓಕೆ ಇನ್ನಿತ ಮಟ್ಟಿಗೆ ಗೊತ್ತುಜಿ ಎಂಚಿನ ನಿಕುಲ್ ವಾ ದೃಷ್ಟಿಕೋನಡ ಅವೇನು ಮಲ್ದರೆ ಗೊತ್ತುಜಿ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಓಕೆ ಥ್ಯಾಂಕ್ ಯು ಸೋ ಮಚ್ ನಾವು ಕಮಿಂಗ್ ಬ್ಯಾಕ್ ಟು ಮೈಮ್ ರಾಮದಾಸ್ ಸರ್ ಬಾರಿ ದುಂಬುಡು ದಿಂಚಿ ಕೆಬಿಕೆ ನಂದಿನಂಚಿನ ಕಾನ್ಸೆಪ್ಟ್ ಮಸ್ತ್ ನಮ್ಮ ತೂಂದು ಬೈದ ಸೊ ಅಂಚ ನಮಕ್ ತೂನಾಗ ಒಂದು ಒಂಜಿ ನಮಕ್ ಮಾಮೂಲಿ ಕಾನ್ಸೆಪ್ಟ್ ಒಂದು ತೋಜುದು ಶಶಿ ಪಂಡ್ಲೆಕ್ಕನೆ ಒಂತೆ ಬಾರಿ ಸುಲಭಡು ತಿಕ್ಕು ನಂಚಿನ ಕಾನ್ಸೆಪ್ಟ್ ನಿಕುಲ ನಾಡ್ದಾರೆ ಮಸ್ತ್ ಪ್ರಯತ್ನ ಪಡು ದಾಯ ಪಂಡ ಕುಡ್ಲ ಕುಸಾಲ್ ಟೀಮ್ ನಿಕಲ ಪರ್ಫಾರ್ಮೆನ್ಸ್ ಎಂಚನುಂಡು ಇತ್ತಟ ಬಂದ ಆ ಆಧಾರಡು ಯಾನ್ ಪನ್ಪುಂಡು ಬಕ ಕೆಬಿಕೆ ನಂದಿನಂಚ ನಡ್ಜನ ಪುಷ್ಪರಾಜ್ಲ ರವಿಲವಲ್ಲಿರುತ್ತೆ ಬಹುಶಃ ನಿಕ್ಲೇನ್ ಬುಂಡ ಬೇತೆ ಆರ್ಟಿಸ್ಟ್ ನಕ್ಲೇಗ ಅವೇನು ಆತ್ ಪಂಚುವಾಲಿಟಿ ಬಕ ಆತ್ ಒಂಜೈಕ ಆ ನ್ಯಾಚುರಲಿಟಿ ಕುರ್ಪುನಂಚಿನ ಸಾಧ್ಯತೆ ಮಸ್ತ್ ಕಡಿಮೆ ನಿಕುಲ ಐಕ ಅಂಚೆ ಜಿಂಜದರ್ ಸೊ ನಿಕಲಿಗೆ ಆ ಪ್ರತಿಭೆ ಉಂಡು ಅಂಚಾದ ಎಂಕುಲ್ ಅವೇನು ಆತೆ ಶೋಕ್ ಎಂಜಾಯ್ ಮಂತೊಂದಿತ್ತ ಕಾನ್ಸೆಪ್ಟ್ ನಲ್ಲ ಮುಂಜಾತ ಪಂಚ ಕೊರ್ಪುನಂಚಿನ ಸಾಧ್ಯತೆಗಳು ಮತ್ತು ಇತ್ತಣದಾದನ ಬಹುಶಃ ಬೇತೆ ಒಂದು ಬೇತೆ ಬೇತೆ ಟರ್ನ್ ಮತ್ತು ದೆತ್ತೊಂದು ಓಕೆ ನಮ್ಮ ಅಕ್ಕಗೊಂತೆ ಬಾರಿ ಕಮ್ಮಿ ಕೊಡ್ತಾರೆ ಒಂತೆ ಕಡೆಯಕ್ಕೆ ಆರು ಬತ್ತಿಲಕ್ಕ ಆತನು ಬಕ ಕೆಲವೊಂದು ನೆಟ್ಟು ಮಸ್ತ್ ಪೊರ್ಲು ಮನ್ಪೋರ ಅರೇನು ಇನ್ನು ಮಸ್ತ್ ಪೊರ್ಲು ತೋಜುವಿರ ಸರ್ ಟೂ ಮಚ್ ಓಕೆ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸರ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಸೊ ಸೋನಲ್ಗಂತೂ ಭಾರಿ ಖುಷಿ ಅಂಡ್ ಸೊ ಆಸ್ ಯೂಶುವಲ್ ನಮ್ಮ V4 ನ್ಯೂಸ್ ಅವಾರ್ಡ್ ಕೊರ್ಪು ನಂಚಿನ ಪೊರ್ತು ಸೊ ಯಾನ್ ಗೆಸ್ಟ್ ನಕ್ಲಿನ ಮಿತ್ ಲೆಪ್ಪನಾಗ ಪ್ಲೀಸ್ ದಯಮಾಲ್ ತಕಲು ವೇದಿಕೆ ಮಿತ್ ಬರೋಡು ವಿನಂತಿ ಮಲ್ತೊಂದಲ್ಲ ಸುರುಕಾದ ದ ಟೀಮ್ ಓನರ್ ಆಫ್ ಕುಡ್ಲಾ ಕುಸಲ್ ಮುನೀಶ್ ಸುವರ್ಣ ಪ್ಲೀಸ್ ದಯಮಾಲ್ ವೇದಿಕೆ ಮಿತ್ ಬರೋಡು ಸೊ ಅಂಚನೆ ನಮ್ಮೊಟ್ಟಿಗೂ ಯಜ್ಞೇಶ್ ಬರ್ಕೆ ಉಲ್ಲೇರ್ ಸರ್ ದಯಮಾಲ್ತದ ವೇದಿಕೆ ಮಿತ್ ಬರೋಡು ಅಂಡ್ ಅಂಚನೆ ಪ್ರೆಸಿಡೆಂಟ್ UFCA ಸರ್ ಪ್ಲೀಸ್ so ita nama season award korodu can we have the award please so V4 News season award 5000 cash for each team and anchene Suchitra anchene Prabhat season award avella dayamantu nama V4 News ala card anchene nama vice president korunduler Monish Suvarna and Anchane, a token of love from Vitoba Sarag. Thank you, sir. Thank you so much for your presence. Thank you so much. Thank you. Thank you, sir. Thank you.